ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಇನ್ನಿತರ ಸಿನಿಕುಡ್ಲ ಕಾರ್ಯಕ್ರಮ ದಸರಾ ಸ್ಪೆಷಲ್. ದಸರಾ ಪನ್ನಗ ಸುರುಕು ಮಾತಾ ತುಳುವರಿಗ್ಲ ದಸರಾ ಪರ್ಬದ ಎಡ್ಡೆಪ್ಪುರು ಯಾನಕ್ಕೇನೊನ್ವೆ ಅಂಚಿನಿ ಇನ್ನಿತ್ತ ದಸರಾ ಸ್ಪೆಷಲ್ ಒಂಜಿ ಸ್ಪೆಷಲ್ ಆತಿಥಿನ ನಮ್ಮಲ್ತದ ಆರು ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಪೊಣ್ಣು ಹೊರತುಂಡ ಕುಡರ ತೂಕಂದ ಆಪುನಂಚಿತಿನ ಅಂಚಿನೆ ಕುಡ್ಲದ ಪುಣ್ಣರು ಏತ್ತು ಮುಗ್ಧತೆ ಪುಣ್ಣು ಏತ್ತು ಪೊರ್ಲಿಪ್ಪು ಪನ್ಪುನೇನು ಕರ್ನಾಟಕದ ಒಂಜಿ ಜನಕ್ಲಿಗೆ ತೋಷ್ಪಾಯಿನ ಅಂಚಿತಿನ ಮಂಗಳೂರು ಹುಡ್ಗಿಂಬೇರು ಅಂಚನೆ ಏಸ ಕಟ್ಟದ ನಮ್ಮ ತುಳುನಾಡದ ಜವನೇರ್ನ ಮನಸ್ಸಿನ ಗೆಂದಿನ ಅಂಚಿತಿನ ಕ್ಯೂಟ್ ಕ್ಯೂಟ್ ಬೇಬಿ ಡಾಲ್ ರಾಧಿಕಾ ರಾವ್ ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಅತಿಥಿ ರಾಧಿಕಾ ರಾವ್ ಇರ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುರುಕು. ಥ್ಯಾಂಕ್ ಯು ಸೋ ಮಚ್. ಪೂರೈರೆಗ್ಲ ದಸರಾ ಪರ್ವದ ಶುಭಾಶಯಗಳು. ಹ್ಯಾಪಿ ದಸರಾ. ಇರೆಗ್ಲ ಅಂಚೆನೆ ಸೇಮ್ ಟು ಯು. ಎಂಚ ಒಂದು ವರ್ಕ್ ಪೂರ ವರ್ಕ್ ಆಕ್ಚುಲಿ ಸ್ಟಾರ್ಟಿಂಗ್ ಒಂಚೂರು ಇಂಡಸ್ಟ್ರಿ ಪನಕ ಪೋಡಿಗೆ ಎತ್ತಂಡ್ ಲೈಕ್ ಸರೌಂಡಿಂಗ್ಸ್ ಇಟ್ ಪೋಡ್ಪಾದಿಪ್ಪರತ್ತೆ ಇಂಡಸ್ಟ್ರಿ ಎಟ್ಟೆ ಪೂಜೆ ಅಂಚ ಇಂಚಂದ ನಾವ್ ಒಂಥರ ಏನ ಫ್ಯಾಮಿಲಿದ ಲೆಕ್ಕ ಉಂಡು ಪೂರ ಎಲ್ಲ ಅಡ್ಜಸ್ಟ್ ಆವಂದಿಲ್ಲ ಯಾನ್ಲಾಕ್ಲೆಗ್ ಅಡ್ಜಸ್ಟ್ ಆವಂದಿಲ್ಲ ಅಂಡ್ ಇಟ್ಸ್ ಸಮಥಿಂಗ್ ಗುಡ್. ರಾಧಿಕಾ ಇರ್ನ ಸ್ಮೈಲ್ಗೆ ಮಸ್ತ್ ಜನ ಬುಡ್ದಿನ ಹಾಕ್ಲೇರು ಸ್ಮೈಲ್ ಸೀಕ್ರೆಟ್ ಅದೇ ಸ್ಮೈಲ್ ದ ಸೀಕ್ರೆಟಾ ಸ್ಮೈಲ್ ಸೀಕ್ರೆಟ್ ದ ಅಲರ್ಜಿ ಸೀಕ್ರೆಟ್ ದ ಅಲರ್ಜಿ ಎಂಕೇಪಲ್ಲ ಖುಷಿ ಖುಷಿ ಟಿಪ್ಪೊಡು ಒಂದು ಮಸ್ತ್ ಇಷ್ಟ ಅಂಡ್ ಇಂಚೆ ಹೆಂಗ್ ಬೇಜಾರ್ ಮಲ್ತೊಂಡ್ರೆ ಗೊತ್ತಿಜ್ಜಿ ಹೆಂಗ್ ಒಂದು ಚೀಕ್ಸ್ ಇಂಚ ಮಲ್ಪರೇನೆ ಗೊತ್ತಾ ಒಂದಿಜ್ಜಿ ಇದು ಇರೋ ಕ್ಯೂಟ್ ಕ್ಯೂಟ್ ಅದು ಬಬ್ಲಿ ಬಬ್ಲಿ ಅದಲ್ಲರು ಕಾಲೇಜ್ ಲೈಫ್ ಹುಡಿ ಎಂಚೆತ್ತಾರ ಇಂಚನೆ ಯಾನ್ ಇತ್ತ ಎಂಚಲ್ಲೇ ಅಂಚನೆ ಕ್ಯೂಟ್ ಓಕೆ ಬಬ್ಲಿ ಓಕೆ ಬಟ್ ಯಾನ್ ಇನ್ನೋಸೆಂಟ್ ಅಂತ ಅತ್ತ ಪೂರರೆಗ್ಲ ಇರಿಟೇಟ್ ಮಲ್ತೊಂದು ಟಾರ್ಚರ್ ಕೊರೊಂದು ಪೂರ ಇತ್ವೆ ಈವನ್ ಸ್ಕೂಲ್ ಟೈಮಿಂಗ್ಸ್ ಆವಡ್ ಕಾಲೇಜ್ ಟೈಮಿಂಗ್ಸ್ ಆವಡ್ ಏನ್ ಪೂರರೆಗ್ಲ ಟಾರ್ಚರ್ ಕೊರೊಂದಿತ್ತೆ ಯಾನ್ ಏಪಲ ಲಾಸ್ಟ್ ಬೆಂಚ್ ಸ್ಟೂಡೆಂಟ್ ಸೊ ಟೀಚರ್ಸ್ಗೆ ಇರಿಟೇಟ್ ಮಲ್ಪುನು ಕ್ಲಾಸ್ ಬಂಕ್ ಮಲ್ಪುನು ಮೂವಿ ಪೋಪುನು ಎಂಚ ಟಾರ್ಚರ್ ಕೊರಂತಾರ ಚೋಡವೆ ಕ್ಲಾಸ್ ಬಂಕ್ ಮಲ್ತೊಂದಿತ್ತ ಆರ್ ಪನ್ನ ನೋಟ್ಸ್ ಆವಡ್ ರೆಕಾರ್ಡ್ಸ್ ಆವಡ್ ದಾಲ ಸಬ್ಮಿಟ್ ಮಲ್ತೊಂದಿಜ್ಜಾಂಡ್ ಲಾಸ್ಟ್ ಎಕ್ಸಾಮ್ ಟೈಮ್ ಇಡ ಮ್ಯಾಮ್ ಒಂಚೂರು ಟೈಮ್ ಕೊರ್ಲೆ ಅಂಚ ಇಂಚಂದ್ ರಿಕ್ವೆಸ್ಟ್ ಮಲ್ಪುನು ಸೊ ಇಂಚ ಪೂರ ಕಿತಾಪತಿ ಮಲ್ತೊಂದಿತ್ತ ಕಾಲೇಜ್ ಟೈಮ್ ಬಿಡ ಅಂಚಪುರ ಸರ್ಕಸ್ ಗೊಬ್ದಾರ ಎಸ್ ಮಸ್ತ್ ಓರ್ ಮೂಲ ಕಾಲೇಜ್ ಕರಾವಳಿ ಕಾಲೇಜ್ ಪೋತೆ ಅಂಡ್ ಹೈಸ್ಕೂಲ್ ಜೈನ್ ಹೈಸ್ಕೂಲ್ ಮಲ್ದಿನಿ ಇವನ್ ಹೈಸ್ಕೂಲ್ ಟೈಮ್ಸ್ ಇಡ್ಲಾತೆ ಏನ್ ಹಾಸ್ಟೆಲ್ ಇತ್ತೆ ಆ ಟೈಮ್ ಇಡ್ಲ ಅಂಚನೆ ಹಾಸ್ಟೆಲ್ ವಾರ್ಡನ್ಗ್ ಫುಲ್ ಟಾರ್ಚರ್ ಕೊರೊಂದಿತ್ತೀನಿ ಸೊ ಯಾನ್ ಹೈಸ್ಕೂಲ್ ಇಡ್ಲ ಬಂಕ್ ಮಲ್ತೊಂದಿತ್ತೆ ಹೈಸ್ಕೂಲ್ ಇಡ್ಲ ವೆರಿ ಮಚ್ ಸ್ಟ್ರಿಕ್ಟ್ ಇದ್ದಾಡ ಕಾಲೇಜ್ ಸ್ಕೂಲ್ ಸ್ಟ್ರಿಕ್ಟ್ ಇತ್ತಾರ ಬಟ್ ಅವು ಪೂರ ಸ್ಕೂಲ್ ಇಪ್ಪರತ್ತೆ ಹೆಂಕುಲ್ ಅವನ್ ಕ್ರಾಸ್ ಮಲ್ದ ಎಂಜಾಯ್ ಮಲ್ತೊಂದಿತ್ತ ಏನೇನು ಇನಿಕ ದಸರಾ ಸ್ಪೆಷಲ್ ಎತ್ತಿನ ಇತ್ತೆ ಘಟ್ಟದ ಸೈಡ್ ದಸರಾ ಪಂಡ ಗೊಂಬೆ ಸ್ಪೆಷಲ್ ಅಂಚಾದ ಪಾತೆರ್ನ ಗೊಂಬೆ ಎಂಕಲ ಕಾರ್ಯಕ್ರಮಗಳ ಬೈದ ದಸರಾ ಪಂಡ ಇರಗಿಂಚ ಸ್ಪೆಷಲ್ ಪಲ್ಲೆ ಎಂಕ್ ದುಂಬ ಅಂಡ ಸ್ಕೂಲ್ ರಜೆ ಇತ್ತಂಡು ಕಾಲೇಜ್ ರಜೆ ಇತ್ತಂಡ ಇತ್ತೆ ಮೇ ಬಿ ಆಯುಧ ಪೂಜೆಗೆ ಮಾತ್ರ ಎಂಕ್ಲೆಗ್ ರೆಸ್ಟ್ ಇದ್ದಿಂದ ಎಂಕ್ಲೆಗ್ ಶೂಟ್ ಇಪ್ಪುಂಡು ಯೂಶ್ವಲಿ ಸೊ ಇತ್ತೆ ಎನ್ನ ಶೂಟಿಂಗ್ ಫ್ಯಾಮಿಲಿ ದೊಟ್ಟುಗ ದಸರಾ ಸೆಲೆಬ್ರೇಟ್ ಮಲ್ಪೆ ಆರೆಲ್ಸ್ ಯಾನ್ ಎನ್ನ ಕುಡ್ಲಾಗ್ ಬತ್ತದ ಕುಡ್ಲದ ದಸರಾ ತೂವೇರೇನೆ ಒಂಥರ ಮಜಾ ಸೊ ಕುಡ್ಲ ದಸರಾಗ್ ಬತ್ತದ ಆ ಪಿಲಿ ವೇಷನ್ ಪೂರ ತೂದು ಯಾನ್ಲ ಅಲ್ಪ ಸೈಡ್ ಇಡೊಂತೊಂದು ಇಂಚ ಸ್ಟೆಪ್ ಆಡ್ದು ಪೂರ ಮಲ್ತೊಂದಿತ್ತೆ ಇತ್ತೆ ಒಂಚೂರು ಶೂಟ್ ಲೈಫ್ ಹುಡ್ ಬಿಸಿ ಆತೆ ಈ ಸತಿ ದಸರಾ ಬರಂಡೆ ಯಾ ಬತ್ತದತ್ತೆ ಅಫ್ಕೋರ್ಸ್ ಇತ್ತೆ ಮೈಸೂರು ದಸರಾಗ್ ಮೀನಿ ಪೋತಾರ ನೆಡ್ತು ಮೀನಿ ಯಾನ ವರ ಪೋದಿತ್ತೆ ಬಟ್ ಕುಡ್ಲ ನೇಪಲ ಬುಡ್ದು ಕೊರ್ರೆ ಪೂಜತೆ ಸೊ ಕುಡ್ಲ ನೇಪಲ ಓಕೆ ಈ ರೀತಿ ಶೂಟ್ ಇರಿಗೆ ಫಸ್ಟ್ ಈರೊಂಜಿ ಆಕ್ಟ್ ಮಾಡ್ತೀನಿ ಮೂವಿ ಪುದರ್ಗೊಂಜಿ ಬುಡಿದಿ ಪಂಪನ ಮೂವಿಡ್ ಆ ಮೂವಿಗೆ ಎಂಚ ಆಫರ್ ಬತ್ತನಿರೆ ಆಕ್ಚುಲಿ ಏನೊಂಜಿ ಕಸಿನ್ ಮದ್ಮೆಗ್ ಪೋದಿತ್ತೆ ಸೊ ಅಲ್ಪ ಏನ ಕಸಿನ್ ಫ್ರೆಂಡ್ ವಿಜಯ್ ಮಯ್ಯ ಅಂದ ಸೊ ಆರೆಗ್ ಲೈಕ್ ಏನ್ ಬಬ್ಲಿ ಬಬ್ಲಿ ಅತ್ತ ಆರ್ ತೂದು ಈ ದಾಯ್ ಮೂವಿ ಮಲ್ಪರ ಪೂಜಿ ಮೂವಿ ಮಲ್ಪು ಅಂಚ ಇಂಚ ರಿಕ್ವೆಸ್ಟ್ ಮಾಡಿ ಲೈಕ್ ನೋ ಏನ್ ಮಲ್ಪೂಜಿ ಇಂದ ಲಾಸ್ಟ್ಗೆ ಬಲ್ಲ ಅವರ ಪಾತೆರ್ಗ ಅನ್ಪಂಡೆ ಸರಿ ಅಮ್ಮಡ ಬಸ್ ಪೋನಾಗ ಅಮ್ಮ ಒಂದು 2 days ಟೈಮ್ ಕೇನು 2 days ಆಯ್ ಬೊಕ್ಕ ಬೊಚ್ಚಿ ಪನ್ಕ ಬೊಚ್ಚಿ ಹೆಂಗ್ ಮಲ್ಪರ ಇಷ್ಟ ಅಜ್ಜಿನ್ ಪಾತೆರೊಂದು ಪೋತೀನಿ ಪೋದು ಕುಲ್ವ ಆನಿಯೇ ಪೂಜೆ ದಿತ್ತು ಆನಿಯೇ ಶೂಟಿಂಗ್ ಸ್ಟಾರ್ಟ್ ಆತನ್ ಐಮ್ ಲೈಕ್ ಅಮ್ಮ ಒಂದು ಇಂಚ ಪುರ ಒಂದುಂಡಿ ಅನ್ ಬೊಚ್ಚಿ ಪಂದಿತ್ತೈತೆ ಶೂಟಿಂಗೇ ಮಲ್ತೊಂದುಲ್ಲೆರತ್ತ ಅಂದ ಟೆನ್ಷನ್ ಬೊಕ್ಕ ಸೊ ಅಂಚನೆ ನಾನು ಶೂಟ್ ಸ್ಟಾರ್ಟ್ ಮಲ್ತೆ ಹಿಡ್ದು ಬೊಕ್ಕ ಹೆಂಗ್ ಮಸ್ತ್ ಆಫರ್ ಬತ್ತನ್ನ ಕನ್ನಡ ಸೀರಿಯಲ್ ಕಬಡಿ ಅನ್ ಲೈಕ್ ಸೆಕೆಂಡ್ ಪಿಯೂಡ್ ಇತ್ತೆ ಕನ್ನಡ ಸೀರಿಯಲ್ ಗಾವಡ್ ಮೂವೀಸ್ ಗಾವಡ್ ಮಸ್ತ್ ಆಫರ್ ಬರೋಂದಿತ್ತು ಸೊ ಪೂರಾ ಆಫರ್ ರಿಜೆಕ್ಟ್ ಮಲ್ಪುನ ಎಡ್ಡ ಅತ್ತಂದು ಐ ಸ್ಟಾರ್ಟೆಡ್ ಮೈ ಕೆರಿಯರ್ ಅವೇ ಅಮ್ಮನ ಎದುರುಡು ಫಸ್ಟ್ ಮೂವಿ ಟೈಮ್ ಅಮ್ಮನ ಎದುರು ಪ್ರಾಕ್ಟೀಸ್ ಮಲ್ಪುನ ಪುರ ಒಂಜಿ
ಓ ಮೈ ಗಾಡ್ ಮಸ್ತ್ ಟೆನ್ಷನ್ ಏನ್ ಅಮ್ಮ ಎಸ್ಪೆಷಲಿ ಅವು ಇತ್ತೆಲ್ಲ ಉಂಡು ಅವು ಒಂಜಿತ್ ಅದನ್ನ ನರ್ವಸ್ನೆಸ್ ಎನ್ನ ಫ್ಯಾಮಿಲಿ ಎಲ್ಲ ಇತ್ತಂಡ ಎಂಕ್ ಆಕ್ಟ್ ಮಲ್ಪರ ಅಪ್ಪುನೇಜ್ ಏನ ಅಕಲ್ ತೊಂದಿಲ್ಲ ಆಯ್ತಾ ಇಂಚ ತುಪ್ಪನ್ ಕ್ಯಾಮ್ರಾ ತುಪ್ಪನ್ ದಾದ ಅಲ್ಪನ್ ಹೆಂಗ್ ಗೊತ್ತಿಸಿ ಅನ್ಪನ್ ಸೊ ಇತ್ತೆಲ್ಲ ಫ್ಯಾಮಿಲಿ ಬತ್ತಂಡ ಹೆಂಗ್ ಒಂಚೂರು ಆಕ್ಟ್ ಮಲ್ಪರೆ ನರ್ವಸ್ ಅಪ್ಪನ್ ಫಸ್ಟ್ ಮೂವಿ ಇರೋಂಜಿ ಎಲ್ಲಿಯ ಪೊಂಡನ ಪಾರ್ಟ್ ಇತ್ತು ಅಂದ ಅವು ಯಾ ಎಲ್ಲಿಯ ಪೊಂಡನ ಸ್ಕೂಲ್ ಗೋಯಿಂಗ್ ಗರ್ಲ್ ಸೊ ಆ ಟೈಮ್ ಲವ್ ಮಲ್ತಂಡ ದಾದ ಪೂರ ಪ್ರಾಬ್ಲಮ್ಸ್ ಆಪುಂಡು ಸೊ ಫ್ಯಾಮಿಲಿ ಇದ್ದಿಂದ ದಾದ ಪ್ರಾಬ್ಲಮ್ಸ್ ಆಪುಂಡು ಪೇರೆಂಟ್ಸ್ ಅಂಡ್ ಅಮ್ಮ ಅಪ್ಪ ರಡ್ಡು ಜನಲ ಈಕ್ವಲ್ ರೋಲ್ ನ ಪ್ಲೇ ಮಲ್ಪೇರು ಸೊ ಐಟ್ ಒರಿ ಇದ್ದಿಂಡಲ ಎಂಕಲ್ನ ಲೈಕ್ ಚಿಲ್ಡ್ರನ್ಸ್ ನ ಮಿತ್ ಏತ್ ಪರಿಣಾಮ ಬೂರುಂಡು ಸೊ ಐತ ಬಗ್ಗೆ ಒಂಜಿ ಮೂವಿ ಇಲ್ಲಲ್ಲಿ ಎಂಚೊಲ್ಲೇರು ರಾಧಿಕಾ ಇಲ್ಲಡ ಇಲ್ಲಡ್ ದಟ್ಸ್ ವೈಟ್ ಯಾನ್ ಎಲ್ಲಿ ಆಲ್ ಇಲ್ಲಡ್ ಪೂರೆ ಧ್ಯಾನ ಎಲ್ಲಿ ಆಲ ಸೊ ಆಂಡಲೆ ಯಾನ್ ಒಂಚೂರು ಮೆಚೂರಿಟೆಡ್ ಮಲ್ಲಾಲ ಓಕೆ ಮೋಕೆಡ್ ಸಾಂಗ್ಸ್ನ ಪೊಣ್ಣತ್ತ ಮಸ್ತ್ ಮಸ್ತ್ ಮೋಕೆಡ್ ಸಾಂಗ್ದೇರ ದಾದ ಬೋರ್ಡ್ ಇತ್ತಂಡಲ್ಲ ಕಂತ್ ಕೊರ್ಪಿನಿ ಅಂಡ್ ಆರ್ಡರ್ ಯಾನ್ ಆರ್ಡರ್ ಮಲ್ಪುನಿ ಯಾನ್ ರಿಕ್ವೆಸ್ಟ್ ಮಲ್ಪುಜಿ ಎಂಕೊಂದು ಬೋರ್ಡ್ ಒಂದು ಆರ್ಡರ್ ಮಲ್ಪುನು ಮೊಕ್ ಪಿರಾಡ್ ನೆರ್ಪೆರ್ ಮೊಲೆ ಪೂರೆಲ್ಲ ಬೋರ್ಡ್ ನೆರ್ಪೆರ್ ಬಟ್ ಕಂತ್ ಕೊರ್ಪೆರ್ ಸೊ ಆತ ಪ್ರೀತಿ ಮಲ್ದೇರ ಎಸ್ಪೆಷಲಿ ಮಾಮ್ ಅಂಡ್ ಬ್ರದರ್ ಅವೇ ಇತ್ತೆ ದೂರ ಉಳ್ಳಾರ ಇಲ್ಲಲ್ದು ದುಂಬು ಅಭ್ಯಾಸ ಇಜ್ಜಾಂಡ ಎಂಕ್ ಅಮ್ಮನ್ ಬಿಡ್ದು ಒಂಜಿ ದಿನಲೇ ನಾನು ಒಡೆಗ್ಲ ಪೋಂದಿಜ್ಜಾಂಡ ಸೊ ಇತ್ತ ಒಂಚೂರು ಕಷ್ಟ ಆಪುಂಡು ಏನ್ ಮೈಂಡೆಡ್ ಬಿಸಿ ಅಂದೆಂಡ ಬಿಸಿ ಇಪ್ವೆ ಮೈಂಡೆಡ್ ಒಂಚೂರು ಅಮ್ಮ ಅಂದ್ ಮೈಂಡ್ ಸ್ಟ್ರೈಕ್ ಆಂಡ ಬೊಕ್ಕ ಇಡೀ ದಿನ ಮೂಡ್ ಆಫ್ ಎನ್ನ ಇತ್ತೆಲ್ಲ ಸೊ ಯಾ ಟ್ರೈಂಗ್ ಹಾರ್ಡ್ ಟು ಬಿ ವಿದೌಟ್ ಮೈ ಮಾಮ್ ಎಜುಕೇಶನ್ಗೋಸ್ಕರ ಕೆಲವೊಂದು ಸೀರಿಯಲ್ ರಿಜೆಕ್ಟ್ ಮಾಡ್ತಾರ ಅಂದ್ ಮಸ್ತ್ ಸೀರಿಯಲ್ ರಿಜೆಕ್ಟ್ ಮಾಡ್ದೆ ಕುಲವಧು ಸೀರಿಯಲ್ ಬತ್ತಿತ್ತು ಸೆಕೆಂಡ್ ಪಿ ಯು ಡಿಪ್ನಾಗ ಅಲ್ಲ ಯಾ ಸೆಕೆಂಡ್ ಪಿ ಯು ಆತ ದಾಲ ಮಲ್ಪರ ಆಪುಜಿ ಹೆಂಗ್ ಸ್ಟಡೀಸ್ ಇಂಪಾರ್ಟೆಂಟ್ ಆದಿತ್ತಂಡು ಸೊ ರಿಜೆಕ್ಟ್ ಮಲ್ತೆ ಅಂಡ್ ಮೂವೀಸ್ ಲಾಂಚನೆ ಮಸ್ತ್ ಮೂವೀಸ್ ಬತ್ತಂಡ ಸೊ ಆ ಟೈಮ್ ಇಂಟ್ರೆಸ್ಟ್ ಲಾ ಇಜ್ಜಂಡ ಅಂಡ್ ಸ್ಟಡೀಸ್ ಲಾ ಇಂಪಾರ್ಟೆಂಟ್ ಆದಿತ್ತಂಡ್ ಸೊ ರಿಜೆಕ್ಟ್ ಮಲ್ತೆ ಏಸ ಫಿಲ್ಮ್ ಆಕ್ಟ್ ಮಲ್ತಾರ ಏಸ ಫಿಲ್ಮ್ಗ ಎಂಚ ಏಸ ಫಿಲ್ಮ್ಗ ಎಂಕ ಫೋಟೋಸ್ ದ ಮಸ್ತ್ ಮರ್ಲ್ ಬಿಫೋರ್ ಇಂಡಸ್ಟ್ರಿ ಅನ್ ಕುಲ್ಲುನು ಎಂಚ ಕುಲ್ಲದೆ ಓಕೆ ಕನ್ನಡ ಇಡ್ತುಪ್ಪುನು ಓಕೆ ಒಂದು ಪೋಸ್ ಇಷ್ಟ ಅಂಡ ಅಲ್ಪನೆ ಸೆಲ್ಫಿ ಕ್ಲಿಕ್ ಮಲ್ಪುನು ಸೊ ಅಂಚ ಕ್ರೇಜ್ ಇತ್ತಂಡ ಸೊ ಫೋಟೋ ತೂದು ಫೇಸ್ಬುಕ್ ಫೋಟೋ ತೂದು ಏನನ್ ಕಾಂಟ್ಯಾಕ್ಟ್ ಮಲ್ತೇರ ಬೊಕ್ಕ ಸ್ಟೋರಿ ಕೇಂದ್ರ ನಮ್ಮನ್ಲೆ ತುಂಬೋದಿತ್ತ ಅಮ್ಮಗ್ ಇಷ್ಟ ಅಂಡ ಅದು ಮಲ್ಪು ಪಂಡೇರು ಸೊ ಮಲ್ತೆ ಅಲ್ಪಲ್ಲ ಅಂಚನೆ ಈತಿತ್ತು ಉದ್ದ ಡೈಲಾಗ್ ಹೊರೊಂದಿತ್ತೇರು ಏನ್ ಪನ್ಪು ನಮ್ಮಗ ಓದೇರೇನೆ ಭಂಗ ಬರೋಂದಿತ್ತೆ ಮಕ್ಕಳು ಈತಿತ್ತು ಉದ್ದ ಡೈಲಾಗ್ ಹೊರಬೇರತ್ತ ಒಂದು ಎಂಚ ಪ್ರಾಕ್ಟೀಸ್ ಮಲ್ಪುನೊಂದು ಸೊ ಯಾ ಶೋಭರಾಜ್ ಅವ್ರ ಆರ್ಲ ಹೆಂಗ್ ಮಸ್ತ್ ಸಪೋರ್ಟ್ ಮಲ್ದೇರ ಆ ಮೂವಿ ಮಲ್ಪರೆ ಡೈಲಾಗ್ ವೈಸ್ ಅವಡ್ ಆಕ್ಟಿಂಗ್ ವೈಸ್ ಅವಡ್ ಮಸ್ತ್ ಕಲ್ಪಾದ್ ಕೊಡ್ತೇರ ಅವಳ ಒಂಥರ ಜಾಲಿ ಅಂಡ್ ನೈಸ್ ಶೂಟ್ ಟೈಪ್ ಅವಳ ಏಸ ಫಿಲ್ಮ್ದ ಕ್ಯಾರೆಕ್ಟರ್ ಇರ್ನ ಕ್ಯಾರೆಕ್ಟರ್ಗಳ ಮಸ್ತ್ ಸಾಮ್ಯತೆ ಉಂಡು ಬಂದ್ ಕೇಂದ್ರ ಯಾ ಏನ್ ಮಸ್ತ್ ಕ್ಲೋಸ್ ಆಯ್ಬೊಕ್ಕ ಅಕುಲೆಂಕ್ ದಾಲ ಪಂಡರನೆ ನೆರ್ಪುನೆ ಸೀದಾ ಗೀದಾ ಅಂಚ ಮಲ್ಪನ್ ಸೊ ಇಂಚಲ್ಲ ಮೂಲ ಏಸಡ್ಲ ಅಂಚನೆ ಹೀರೋಗೆ ಪಲ್ ನೆರೊಂದಿತ್ತೆ ಅವ್ರ ಇರಿಟೇಟ್ ಮಲ್ತೊಂದಿತ್ತೆ ಇವನ್ ದೇರ್ ಐ ವಾಸ್ ಬಬ್ಲಿ ಓಕೆ ಇಲ್ಲಲ್ಲ ಇಂಚ ಜೋರ ಇಲ್ಲಾಡು ಜೋರಾದುಲ್ಲಾರದು ಪಾಪ ಜೋರು ಏಡ ಮಸ್ತ್ ರೂಡ್ ಅಂದತ್ತ ಜೋರ್ ಇನ್ ದ ಸೆನ್ಸ್ ದಟ್ಸ್ ವಾಟ್ ಇರಿಟೇಷನ್ ಯಾನ್ ಇರಿಟೇಟ್ ಮಲ್ತೊಂದಿಪ್ಪೆ ಅಂಡ್ ಇಲ್ಲದ ಕುಲೆರ್ಲ ಬೇಜಾರ ತಿತ್ತೇರಂಡ ದಲ ಬೇಜಾರ್ ಹ್ಯಾಪಿ ಮಲ್ಪು ನಿ ಅಂಪೋದು ಬಾಲ ಲೆಕ್ಕ ಪಾತೆರಂಡ ಅಂಡ್ ಅವ್ರ ಖುಷಿ ಅಪೇರ ರಾಧಿಕಾಗ ಕೋಪ ಬರ್ಪುನಿ ಕೋಪ ಬರ್ಪುನ ದಟ್ಸ್ ವಾಟ್ ಹೆಂಗ್ ದಲ ಬೋರ್ಡ್ ಪಂದ್ ಹೆಂಗ್ ದೆತ್ಕೊರ್ಚಿಂಡ ಕೋಪ ಬರ್ಪುಂಡು ಇಲ್ಲ ದಕ್ಕಲ್ಡ ಅಂಡ್ ಪಿದಾಯ್ ದಕ್ಕಲ್ಡ ಸುಳ್ಳು ಪಂಡ ಕೋಪ ಬರ್ಪುಂಡು ಅಂಡ್ ಮಸ್ತ್ ಕೋಪ ಬರ್ಪುಂಡು ಸುಳ್ಳು ಪಂಡ ಅವ್ರ ಈ ಇಜ್ಜಿ ಇಂಚ ತಪ್ಪು ಮಲ್ದ ಜಿಂಡಲ್ಲ ಮಲ್ದೆ ಅಂದ್ ಪಂಡ ಮಸ್ತ್ ಕೋಪ ಬರ್ಪುಂಡು ಅವು ಏರ ಅದು ಪಡ್ಪೋ ಡೈರೆಕ್ಟ್ ಅದ ನೆರ್ದು ಬರ್ಪೆ ಅಂಚ ಬುಕ್ಕೈತೆ ಕೆರಿಯರ್ಡ್ ಪೂರ ಎಡ್ದಕ್ಕ ಮಂಗ್ಳೂರ್ ಹುಡ್ಗಿ ಹುಬ್ಳಿ ಹುಡ್ಗ ಬತ್ತಾರ ಮುಲ್ತುಡ್ ಕುಡ್ಲದ ಪೊಣ್ಣದ ಅವ್ಲ ಕುಡ್ಲದನೆ ಒಂಜಿ ಪೊಣ್ಣನ ಪಾರ್ಟ್ ತಿಕ್ಕುಡು ಎಕ್ಸ್ಪೀರಿಯನ್ಸ್ ಇಜ್ಜಿತ್ತು ಆಕ್ಚುಲಿ ಎಂಕ್ ಫಸ್ಟ್ ಡೇ ಕಾಲ್ ಬತ್ತಂಡು ಲೈಕ್ ಮೂವಿ ಐ ಮೀನ್ ಸೀರಿಯಲ್ ಉಂಡು ಬಲೆ ಅಂದ ಐ ವಾಸ್ ಲೈಕ್ ಓಕೆ ಹ್ಯಾಪಿ ಪ್ರೊಡ್ಯೂಸರ್ ಏರು ಕೇಂದ್ರ ಪ್ರೊಡಕ್ಷನ್ ಹೌಸ್ ಆಫ್ ಪ್ರೊಡ್ಯೂಸರ್ ಲೋಕೇಶ್ ಪ್ರೊಡಕ್ಷನ್ಸ್ ಪಂಡೇರ ಅಲ್ಪ ಒಂಚೂರು ನಲ್ಲ ಹ್ಯಾಪಿ ಅಂಡ್ ಓಕೆ ಫಸ್ಟ್ಗೆ ಇಂಚಿನ ಎಡ್ಡ ಪ್ರೊಡಕ್ಷನ್ ತಿಕ್ಕೊಂಡು ಮಸ್ತ್ ರೇರ ಆ್ಯಂಡ್ ಹೆಂಗೆ ತಿಕ್ಕಂಡು ಮಸ್ತ್ ಖುಷಿ ಅಂಡ್ ಆಮೇಲೆ ಓಕೆ ಪೋಲಾ ಪಂಡೇರ ಪೋದು ದಟ್ಸ್ ವಾಟ್ ಆರ್ಲ ಏಸ ಐ ಮೀನ್ ಐತ ಮ್ಯಾನೇಜರ್ ಪುತ್ತೂರ್ದಾರ
ಸೊ ಆರೆ ನೈಸಾ ಮೂವಿ ಆವಡ್ ಬೊಕ್ಕ ಫೋಟೋಸ್ ಆವಡ್ ತೂದು ರೆಫರ್ ಮಲ್ದಿನಿ ಆರೆ ಬೊಕ್ಕ ರಾಧಿಕಾ ಮಿಂಚು ಒಂದುಲ್ಲೆರ್ ಆ ರೆಫರ್ ಮಲ್ತೆರ ಸೊ ಫಸ್ಟ್ ಡೇನೆ ಪೋದನಾಗ ಸೇಮ್ ಥಿಂಗ್ ಹ್ಯಾಪನ್ ಯಾನ್ ಓಕೆ ಮುಲ್ಪ ಟೆಸ್ಟ್ ಶೂಟ್ ಪೂರ ಉಂಡು ಒಂದು ಪೋತೀನಿ ತುನಾಗ ಅಲ್ಪಲ ಪೂಜೆ ಫಸ್ಟ್ ಡೇನೆ ಶೂಟ್ ಸ್ಟಾರ್ಟ್ ಆತನೆ ಐ ವಾಸ್ ಲೈಕ್ ಓಕೆ ಯಾನ್ ಮಲ್ಪುನ ಪ್ರಾಜೆಕ್ಟ್ ಪೂರ ಇಂಚನೆ ಆದಿಪ್ಪು ಯಾನ್ ಓಕೆ ನೆಕ್ಸ್ಟ್ ಟೈಮ್ ತೂಕ ಅಂತ ಪೋಪೆ ತೂನಾಗ ಆನಿಯೇ ಪೂಜೆ ಇಪ್ಪುಂಡು ಸೊ ಪೂರ ಇಂಚನೆ ಆವೊಂದುಂಡು ಎಂಕ್ ಸೊ ಇಟ್ ವಾಸ್ ಲಕ್ಕಿಂದು ಬನಲಿ ಫಸ್ಟ್ ಟೈಮ್ ಪೋನಾಗನೆ ಪೂಜೆ ದಿಕ್ಕು ಯಾ ಒಂಥರ ಲಕ್ಕಿ ಬಟ್ ಸ್ಟಿಲ್ ಏನು ಯೋಚನೆ ಮಲ್ದಿಪ್ಪ 2 days ಬುಡ್ದು ಪನ್ಕ ಅಂದ್ ತುನಾಗ ಆನಿಯ ಪೂಜೆ ಪುಡುಂದ ಇಂಚ ಒಂದುಂಡು ಒಂಜಿ ಸ್ಟ್ರೈಕ್ ಆಪುಂಡ್ ಮೈಂಡೆಡ್ ಬಟ್ ಸ್ಟಿಲ್ ಒಂಥರ ಅವಳ ಒಂಜಿ ಹ್ಯಾಪಿ ಪ್ರಾಜೆಕ್ಟ್ ಕುಡ್ಲದ ಪೊಣ್ಣನ ಪಾರ್ಟ್ ತಿಕ್ಕೊಂಡು ಅವನು ಮ್ಯಾರೇಜ್ ಆಯ್ತಾ ಅವನು ಮೂವಿಡ್ ಮ್ಯಾರೇಜ್ ಆಪ್ ನೀವು ಹುಬ್ಬಳಿದಾನ ಅಂದ ಅವನ ಕ್ಯಾರೆಕ್ಟರ್ ನಿಂಚೆ ಬ್ಯಾಲೆನ್ಸ್ ಮನ್ಪರ್ ಆಕ್ಚುಲಿ ಎಂಕ್ ಆಕ್ಚುಲಿ ಪನೋಡ್ಪಂಡೆ ಎಂಕ್ ಮಂಗಳೂರು ಕನ್ನಡ ಬರ್ಪುಜಿ ಎಂಕ್ ಶೋಭರಾಜ್ ಪವರ್ ನೇರ ಒಂದಿತ್ತು ಕುಳ್ಳದಲ್ಲ ಅದು ಮಂಗಳೂರು ಕನ್ನಡ ಬರ್ಪುಜಿದೆ ಎನ್ ಆಕ್ಚುಲಿ ಸ್ಕೂಲಿಂಗ್ಸ್ ಪುರ ಮಲ್ದಿನ್ ಬ್ಯಾಂಗ್ಳೂರ್ ಸೊ ಎಂಕ್ ಬ್ಯಾಂಗ್ಳೂರ್ ಆಕ್ಸೆಂಟ್ ಜಾಸ್ತಿ ಬರ್ಪುನ್ ಐಕ್ ಯಾನ್ ಇಜ್ಜಿ ಶೋಭಣ್ಣ ಕಲ್ಪೆತು ಲಂಚ ಇಂಚಪ್ಪ ಅಂತ ಮಂಗಳೂರು ಕನ್ನಡ ಕಲ್ತೆ ಆ್ಯಂಡ್ ಒಂಜಿ ಕಡೆಟ್ ಐ ಹ್ಯಾಡ್ ಟು ಸ್ಪೀಕ್ ಬಳ್ಳಾರಿ ಕನ್ನಡ ಅವು ಈಸಿ ಆದ್ ಬರ್ತಂಡ್ ಐ ಡೋಂಟ್ ನೋ ಹೌ ಅವು ಈಸಿ ಆದ್ ಬರ್ತಂಡ್ ಮಸ್ತ್ ಈಸಿ ಆದ್ ಬರ್ತಂಡ್ ಆ್ಯಂಡ್ ರಿಯಲ್ ಲೈಫ್ ಇಡ್ಲ ಹಾಕುಲ್ ಬಳ್ಳಾರಿ ಆ್ಯಂಡ್ ಹುಬ್ಳಿ ದಾಕುಳು ಸೊ ಎಂಕ್ ಒಂಥರ ಪೋಡಿಗೆ ಒಂದಿತ್ತಂಡ್ ಅಕ್ಕಳು ಎಂಚ ಆಕ್ಟ್ ಮಲ್ಪುನ್ ಪೂರ ಸೀನಿಯರ್ ಆರ್ಟಿಸ್ಟ್ ಇಪ್ಪುನು ಟೆನ್ಷನ್ ಒಂದಿತ್ತಂಡ್ ಲಾಸ್ಟ್ ಆಗ ಅಕ್ಕಳು ಬತ್ತದ ಪಾತ್ರನಾಗ ದೇ ಆರ್ ಸೋ ಫ್ರೆಂಡ್ಲಿ ಎಕ್ಸ್ಪೆಕ್ಟೇ ಮಲ್ಪರ ಆಪುಜಿ ಲೈಕ್ ಆತ ಪೂರ ಎಕ್ಸ್ಪೀರಿಯನ್ಸ್ ಉಂಡು ಎಂಕ್ಲಡ ಬತ್ತದ ಈತ್ ಈಸಿ ಆದ ಪಾತ್ರ ಒಂದಿತ್ತೇರ ಸೊ ಯಾ ಇಟ್ ವಾಸ್ ಆಲ್ಸೋ ಗುಡ್ ಬೊಕ್ಕ ಅಕ್ಕಲ್ನ ಫುಡ್ ಸ್ಟೈಲ್ ಆವಡ್ ಅಕ್ಕಲ್ನ ಲ್ಯಾಂಗ್ವೇಜ್ ಆವಡ್ ಅಕ್ಕಲ್ನ ಕ್ಯಾರೆಕ್ಟರ್ ಆವಡ್ ಒಂಥರ ಪಾತ್ರನಾಗ ಫುಲ್ ರೂಡ್ ವಾಯ್ಸ್ ಫುಲ್ ರೂಡ್ ಇಪ್ಪುಂಡು ಬಟ್ ನೋ ಹಾರ್ಟ್ಲಿ ದೇ ವೆರಿ ಸ್ವೀಟ್ ಕಿರಾದಿಕ ಏನ ಕೆರಿಯರ್ ದಕ್ಕ ಇರು ದುಂಬುಲ ಬ್ಯಾಂಗ್ಳೂರ್ ಎತ್ತಿನಿ ಪಂಡರ್ LKG ನೆಟೆಪುರ ಕಲ್ಪುರ ಅವಲೇನ ಎಜುಕೇಶನ್ ಪುರ ಏನ 7th ಮುಟ್ಟ ಬ್ಯಾಂಗ್ಳೂರ್ ಮಲ್ದಿನಿ ಅಂಡ್ 8th ಬೊಕ್ಕ ಜೈನ್ ಹೈಸ್ಕೂಲ್ ಮಲ್ತೆ ಅಂಡ್ PU ಕೆನರಾ ಡಿಗ್ರಿ ಕರಾವಳಿ ಕಾಲೇಜ್ ಹೌದಾನೆ ಅಲ್ತುಡು ಇಡೆ ಶಿಫ್ಟ್ ಆಯ್ನಿ ಲೈಕ್ ಎಂಕ್ ಅಜ್ಜಿ ನಕಲ್ ಒಟ್ಟೋಗಿ ಇಪ್ಪೋಡು ಒಂದ್ ಮಸ್ತ್ ಆಸೆ ಇತ್ತು ಎಂಕ್ಲ ಅಣ್ಣಾಗ್ಲ ಸೊ ಯಾ ಅಣ್ಣನ PU ಆಯ್ಬೊಕ್ಕ ಎಂಕುಲ್ ಇಂಚಿ ಶಿಫ್ಟ್ ಆಯ ಪೇರೆಂಟ್ಸ್ ಪುರ ಅವಲ್ ಎತ್ತರ ಅವಲ್ ಬರ್ತ ಅಕುಲ್ ಪುರ ಅವಲ್ ಎತ್ತರ ಇತ್ತೆ ಮೂಲಲ್ಲೇರ ಮುಲ್ಪ ಲೈಕ್ ಮೂಡ್ಬಿದ್ರೆ ಎಡಪದ ಅವಡಿಪ್ಪುನ ಎಂಕುಲ್ ಸೊ ದಟ್ಸ್ ವಾಟ್ ಅಜ್ಜಿ ಅಜ್ಜಗೋಸ್ಕರ ಎಂಕುಲ್ ಇಂಚಿ ಶಿಫ್ಟ್ ಆಯ ಅಜ್ಜ ಮಾರಿ ಮೋಕೆನ ಅಜ್ಜಿ ಹಾ ಮಸ್ತ್ ಒಕ್ಕ ಮಂಗಳೂರು ಹುಡುಗಿ ಹುಬ್ಳಿ ಹುಡುಗ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಬಲ್ಲ ಎಂಕಲ್ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಸ್ಟಾರ್ಟಿಂಗ್ ಫುಲ್ ನರ್ವಸ್ ಕ್ಯಾಮ್ರಾ ತುಂಡಾಗ ಅಮ್ಮ ದೇವ್ರೆ ಕ್ಯಾಮ್ರಾಮ್ಯಾನ್ ಉಳ್ಳೇರು ಆರು ಫುಲ್ ಟಾಲ್ ಅವ 6 feet ಆಲ್ಮೋಸ್ಟ್ ಉಳ್ಳೇರು ಫುಲ್ ತೋರ ಉಳ್ಳೇರು ಉದ್ದ ಉಳ್ಳೇರು ಅರೆ ತೂನಾಗನೇ ಪೋಡಿಗೆ ಆಪುಡು ಕ್ಯಾಮ್ರಾಮನ್ ಮೇರ ಅಯ್ಯೋ ದೇವ್ರೆ ಮೇರೆ ನೆಂಚ ಫೇಸ್ ಮಲ್ಪುನ್ ಕ್ಯಾಮ್ರನ್ ಫೇಸ್ ಮಲ್ಪುನೇ ಬಗ್ಗೆ ಕೂಡ ಅರೇನ್ ಬೇತೆ ಫೇಸ್ ಮಲ್ಬಿಡದ ಸೇಗ ಓಕೆ ರಿಲ್ಯಾಕ್ಸ್ ಆದ್ ಮಲ್ಪುನ್ ಆ್ಯಕ್ಟ್ ಮಲ್ಪುನು ಸ್ಟಾರ್ಟಿಂಗ್ ಒಂಜಿ 10 takes ಒಂಜಿ ದೆತ್ತೊಂದಿತ್ತೆ ಐಡ್ದು ಬೊಕ್ಕ ಅಭ್ಯಾಸ ಆದ ಕಮ್ಮಿಗೆ ಬತ್ತ ಆ್ಯಂಡ್ ಫುಲ್ ನರ್ವಸ್ ಎಂಕ್ಲಿ ಪಾತ್ರನಾಗ ವಾಯ್ಸ್ ಡೇ ಗೊತ್ತಾ ಒಂದಿತ್ತು ಫುಲ್ ಶಿವರ ಒಂದಿತ್ತು ವಾಯ್ಸ್ ಲೈವ್ ಅತ್ತ ಸೊ ವಾಯ್ಸ್ ಪೂರ ಶಿವರ ಒಂದಿತ್ತಂಡ್ ಆಕ್ಟ್ ಇಂಚನೆ ಒಂತೊಂದು ಫುಲ್ ಸ್ಟಿಫ್ ಆದ ಡೈಲಾಗ್ ಪನ್ಪುನ್ ಆಕ್ಟ್ ಮಾಡಮ್ಮ ಪನ್ಪೇರ ಲಾಸ್ಟ್ ಎಂಚ ಅಂಡ್ ಪಂಡ ಡೈರೆಕ್ಟರ್ ಮನೊಂದೆ ಅಯ್ಯೋ ಈ ಮಕ್ಕಳನ್ನೆಲ್ಲ ಯಾಕ್ರೋ ಶೂಟಿಂಗ್ ಕರ್ಕೊಂಡ್ ಬರ್ತೀರಾ ಅಂತ ಮನೊಂದಿತ್ತಾರೆ ಬಟ್ ಆತ್ ಗೊಬ್ಬ ಒಂದು ಈಸಿ ಆದ್ ಪೂರ ಮಲ್ತೊಂದಿತ್ತೆ ಸೊ ಇಟ್ ವಾಸ್ ಗುಡ್ ಯಾ ಶೋಭಣ್ಣ ಎಸ್ಪೆಷಲಿ ಆರು ಸೀರಿಯಲ್ ಡೀರ್ ಎಂಚ ತೂತಾರೇನ ಸೇಮ್ ರಿಯಲ್ ಲೈಫ್ ಇಡ್ಲ ಅಂಚನೆ ಆತೆ ಕಾರೋ ಇಪ್ಪುನು ಇರಿಟೇಟ್ ಮಲ್ಪುನು ಪೂರ ಮಲ್ತೊಂದಿತ್ತಾರೆ ಸೊ ವೇಸ್ಟ್ ಅದೇ ಯಾ ಓ ಎಷ್ಟ ಕೆಲವರ ಎಲ್ಲ ವೆಚ್ಚಾಡಿ ಪ್ಯಾರ್ ಬರ್ತದ ಇರಿಟೇಟ್ ಮಾಡ್ತಾರೆ ಶೋಭಣ ಇದು ಮನ್ಪಂದೆ ಕುಲ್ವರ ಹೆಜ್ಜನ್ ಕೂಡ ಇರಿಟೇಟ್ ಮಾಡ್ತಾರೆ ಶೋಭಣ ಮನ್ಪಂದೆ ಕುಲ್ಲೆ ಅಂತ ಇರಿಟೇಟ್ ಮಾಡ್ಪ ಸೊ ಇಟ್ ವಾಸ್ ಗುಡ್ ಓಕೆ ಸೀರಿಯಲ್ ಲೈಫ್ ಪಂಡ ಇರುತ್ತೆ ಕುಡ್ಲಾಡಿತ್ತದು ಬೊಕ್ಕ ಇರಾಡೆ ಬ್ಯಾಂಗ್ಳೂರ್ ಪೋಪುನ ಅಪ್ಪಗ ಕುಡ್ಲದ ದಾದ ಮಿಸ್ ಮಾಡ್ತಂತಾರ ಮುಲ್ತ ಕುಳ್ಳಾಡ ಅಮ್ಮ ಮಲ್ದಿನ ಅಡಿಗೆ ಪೂರ ಬ್ಯಾಂಗ್ಳೂರ್ ಇಜ್ಜಿಂದ ಶೂಟಿಂಗ್ ಫುಡ್ ತಿನ್ನೋಡು ಶೂಟಿಂಗ್ ರಜೆ ಇತ್ತಂಡ ಯಾನೇ ಅಡಿಗೆ ಮಲ್ತಿ ನೋಡು ಸೊ ದಟ್ ವಾಸ್ ವರ್ಸ್ಟ್ ಪಾರ್ಟ್ ಸೊ ಅಮ್ಮ ಅಡಿಗೆ ಮಲ್ತೊಂದಿತ್ತು ಮಿಸ್ ಮಲ್ತೊಂದಿತ್ತೆ ಓಕೆ ತುಳುತ್ತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ತುಳುತ್ತ ಬಗ್ಗೆನಾ ಯಾ ಮಂಗ್ಳೂರ್ ಏನ್ ಫಸ್ಟ್ ಮಂಗ್ಳೂರ್ದ ಬಗ್ಗೆ ಪಾತ್ರ ಬೊಕ್ಕತ್ತರು ಬಿಕಾಸ್ ಮಂಗ್ಳೂರ್ದಕ್ಕೂ ಏಪಲ ಅಕ್ಲೇನ್ ಅಂದತ್ ಏರೆಲ್ಲ ಬುಡ್ದು ಕೊರ್ಪುಜೇರ ದಟ್ ಇಸ್ ಪ್ಲಸ್ ಪಾಯಿಂಟ್ ಆ್ಯಂಡ್ ಯಾನ್ ಮ್ಯಾಂಗ್ಳೂರಿಯನ್ ಅದು ತುಳುತ್ತಾಲ ಅದು ಯಾನ್ ಒಡೇ ಓಡಂಡಲ್ಲ ಪೋದು ಪ್ರೌಡ್ ಆದ್ ಪನ್ಪೆ ದಟ್ ಐ ಮ್ಯಾಂಗ್ಳೂರಿಯನ್ ಮೋರ್ ದೆನ್ ಕರ್ನಾಟಕದ ಪನ್ಪುನ ಹಿಡ್ದೆ ಆ್ಯಂಡ್ ಮ್ಯಾಂಗ್ಳೂರಿಯನ್
ಆತ ಓಲ ಬುಡ್ದು ಗೊಪ್ಪುಜ ಸೊ ದಟ್ಸ್ ವಾಟ್ ಪ್ರೌಡ್ ನಮ್ಮ ಸಂಸ್ಕೃತಿ ಆವಡು ಅತನ ನಮ್ಮ ಒಂಜಿ ಆಚರಣೆ ಪೂರಲ ಆವಡು ನಮಕೊಂಜಿ ಪೆರ್ಮೆಂದೆ ಪನೊಲಿ. ಎಸ್ ವೆರಿ ಮಚ್. ಅವಲಿತ್ತೆ ಕುಡ್ಲದ ಪೊನ್ನದು ಇರು ಅವಳು ಪೋದಿಪುನಕ ಎಂಚ ಪೂರ ಅವಳು ಇದು ಆಲ್ಮೋಸ್ಟ್ ಇತ್ತೆ ಒಂದು ಶೂಟಿಂಗ್ ಸೆಟ್ ಕನ್ನಡದ ಕುಲಿಪೇರು ಇರ್ಲ ಬಗ್ಗೆ ಅಕುಲು ತುಳುಟು ಪುರ ಪಾತ್ರ ನಂಗೆ ದಾತ ಪನಂತೇರು. ಹಾ ಹೆಂಗ್ ಪನ್ನೊಂದಿತ್ತೇರು ಶುರು ಮಾಡಿದ್ರು ತೊದ್ಲಕ್ಕೆ ಲೈಕ್ ಅವು ಹೆಂಗ್ ಅರ್ಥ ಪೂಜೆ ತಾಕ್ಲಿಕ್ ದಾಲ ತೊದ್ಲು ಭಾಷೆ ಪನ್ಪೇರು ಪಾತೆರ ಅಪ್ಪ ಶುರು ಮಾಡಿದ್ರಪ್ಪ ಇವ್ರು ತೊದ್ಲು ಭಾಷೆ ಪನ್ನೊಂದಿತ್ತೇರು ಏನು ಅಂದ್ ಎಂಕುಲ್ ಅಂಚನೆ ಪಾತೆರ್ ನಿಕ್ಲೆಗ್ ದಾನೆ ತುಳು ತಕೊಲ್ ಬನ್ನಾಗ ಎಂಕುಲ್ ಬಿಡ್ ಪೂಜೆ ನಿಕ್ಲೆಗ್ ದಾನೆ ಅಂಚ ಇಂಚ ಅನ್ಕೇನೋದಿತ್ತೇನೆ. ಸರಿ ನೀವು ಮಾತಾಡ್ಕೊಳ್ಳಿ ಏನಾದ್ರೂ ಮಾತಾಡ್ಕೊಳ್ಳಿ ಏನ್ ಬಿಡ್ದೆ ಬಿಡಿಯರ್ ಬೊಕ್ಕ ಬಿಡ್ದೆ ಬಿಡಿ. ಇತ್ತೆ ತಮಿಳ್ಡ್ ಪೊನ್ನು ತಂಗ ಮನಸ್ ಪೊನ್ನು ಸೀರಿಯಲ್ ಮಾತಾಡುಲ್ಲಾರ ತಮಿಳ್ ಎಂಚಾಪುಡು ಕನ್ನಡದ ಇತ್ತೆ ತಮಿಳ್ ಪೋಯಿನ ಕನ್ನಡ ಅಟ್ಲೀಸ್ಟ್ ಹೆಂಗ್ ಗೊತ್ತಿತ್ತು ತಮಿಳ್ ದಾಲ ಗೊತ್ತಿಜ್ಜಿ ಅಲ್ಪಲ ಅಂಚನೆ ಹಾಕುಲ್ ಪಾತ್ರ ಎಂಕ್ ಸೇಮ್ ಫೀಲಿಂಗ್ ಕನ್ನಡದಾಕ್ಲೆಗ್ ತುಳು ಕೆನ್ನಾಗ ಎಂಚ ಒಂದಿತ್ತಂಡ ಎಂಕ್ ತಮಿಳ್ ಕೆನ್ನಾಗ ಅಂಚನೆ ದಾದ ಪಾತ್ರ ಒಂದಿಲ್ಲ ಎಂಕ್ ಒಂಜಲ ಅರ್ಥ ಪೂಜಿನ ಸ್ಟಾರ್ಟಿಂಗ್ 1 ವೀಕ್ ಅಂತೂ ಏನ್ ಆಲ್ಮೋಸ್ಟ್ ಒಂಥರ ಆಕ್ಚುಲ್ ಪಾತೆರ್ನ ಗೊಂಬೆ ಲೆಕ್ಕ ನೆಂಚಕುಲು ಒಂದಿತ್ತೆ ಯಾಕುಲ್ ಪಾತೆರ್ ಬೇರ ಆತೆ ಬೊಕ್ಕ ದಾಲ ಗೊತ್ತಿಜ್ಜಿ ಸೆಕೆಂಡ್ ವೀಕ್ ಒಂಚೂರು ಓಕೆ ಮೊಕ್ಕುಲ್ ಇಂಚ ಪಾತೆರ್ ಒಂದುಲ್ಲೇರ ಓಕೆ ಉಂದಿಪ್ಪೋಡು ಅಂದ್ ಅಸ್ಯೂಮ್ ಮಲ್ತೊಂದಿತ್ತೆ ಇತ್ತೆ ಓಕೆ ಆನ್ಲ ತಮಿಳ್ ಕಲ್ತೊಂದುಲ್ಲ ಐ ಕ್ಯಾನ್ ಸ್ಕೋಲ್ಡ್ ಯು ಇನ್ ತಮಿಳ್. ಆಕ್ಚುಲಿ ಕೆಲವು ತುಳು ವರ್ಡ್ಸ್ ಬುಕ್ಕ ತಮಿಳ್ ವರ್ಡ್ಸ್ಗ್ ಸಾಮ್ಯತೆ ಉಂಡು ಮಸ್ತ್. ಮೇಬಿ ಕಾತ್ ಅಬ್ಸರ್ವ್ ಮಲ್ದಿಜಿ ಬಟ್ ಪೂರೆಲ್ಲ ಪನ್ಪೇರ್ ಒವ್ವೇ ಲ್ಯಾಂಗ್ವೇಜ್ ಕಲ್ಪುನಾಗ ಬ್ಯಾಡ್ ವರ್ಡ್ಸೇ ಫಸ್ಟ್ ಕಲ್ಪುನ ಎಲ್ಲ ಫಸ್ಟ್ ಬ್ಯಾಡ್ ವರ್ಡ್ಸೇ ಕಲ್ದಿ ಬೊಕೈತೆ ತಮಿಳ್ಡ್ ಆಕ್ಟಿಂಗ್ ಮಲ್ತೊಂದಿಲ್ಲಾರ ಅಲ್ತೊಂಜಿ ಎಕ್ಸ್ಪೀರಿಯನ್ಸ್ ಬಲ್ಲೆ ಎಂಚ ಒಂದು ಶೂಟಿಂಗ್ ಸೆಟ್ಟೆಡ್ ಪುರ ಸೆಟ್ಟೆಡ್ ಮಸ್ತ್ ಖುಷಿ ಆಪುಂಡು ಆರ್ಟಿಸ್ಟ್ ಅಂಚನೆ ಮಸ್ತ್ ಕ್ಲೋಸ್ ಉಲ್ಲೇರ ಎಡೆ ಪಾತೆರ್ವೇರ ದಟ್ ಚೊಡವುಲ್ಲ ಅಂಚನೆ ನನ್ ಬಾಲೆ ಎಂದು ಟ್ರೀಟ್ ಮಲ್ಪೇರ್ ಯಾನ್ ಏತೇ ಮಲ್ಲ ಅಂಡಲ ಏನ್ ಬಾಲೆ ಲೆಕ್ಕನೆ ಒಲ್ಲೆ. ಸೊ ದಟ್ಸ್ ವಾಟ್ ಅಲ್ಪಲ ಅಂಚನೆ ನನ್ ಬಾಲೆ ಅಂದೆ ಪನ್ಪುನು ಆಲ್ ಮಾತೆಲ್ಲ ಬತ್ತದ ಫಸ್ಟ್ ಏನ ಇಂಚ ಪ್ಯಾಂಪರ್ ಮಲ್ಪೇರು. ಸೊ ಖುಷಿ ಆಪುಂಡೆ ನಾನು ಇಲ್ಲ ಬಿಡ್ದು ದೂರ ಉಲ್ಲೆ ಪಂಡಲ ಹೆಂಗ್ ಕೊಂಚ ಅಲ್ಪ ಫ್ಯಾಮಿಲಿ ಉಂಡು. ಸೊ ಹ್ಯಾಪಿ. ಆಕ್ಚುಲಿ ನಮ್ಮ ಕುಡ್ಲದ ಪೊಣ್ಣು ಔಟ್ ಸೈಡ್ ಪೋನಾಗ ಅವ್ರೊಂದು ಸ್ಪೆಷಲ್ ದಿಕ್ಕುನು ಈ ಆಂಧ್ರಡ್ ಆಡತ್ತ ತಮಿಳ್ ಆಡಾಡ್ರು ಅಂಚೆ ಮೀ ನೀರನ್ ರೆಸ್ಪೆಕ್ಟ್ ಮಲ್ದಿನ ಉಂಡ ಕುಡ್ಲದ ಪೊಣ್ಣು ಒಂದು ಅಂದತ್ತ ಬಟ್ ಟೋಟಲಿ ಆ ಸೀರಿಯಲ್ ಥ್ರೂ ಪೋಯಿನ್ ಹಿಡ್ದಾರ ಕರ್ನಾಟಕದಾಲ ಪಂದ್ ಕುಡ್ಲ ಪಂದಕ್ಲೆ ಹೆಚ್ಚಿನಕ್ಲೆಗ್ ಗೊತ್ತಿಪ್ಪುಜಿ ಪಣ ಅಲ್ಪ ಓಲ ಇಂಟರ್ವ್ಯೂ ಕೊರ್ತಿಜ್ಜಿ ಅನ್ನ. ಸೊ ಆ ಟೈಮ್ ಕರ್ನಾಟಕದಾಲ ಒಂದು ಗೊತ್ತುಂಡು. ಸೊ ಕರ್ನಾಟಕದಾಲ ಪನ್ನಾಗ ನೈಸ್ ಇತ್ತ ಗೊತ್ತಾಂಡ್ ದಾಯ ಕರ್ನಾಟಕದ ಪೊನ್ನುಲೇನ ಲೆತೊಂಬರ್ಪುನು ಲೈಕ್ ತಮಿಳ್ ಇಂಡಸ್ಟ್ರಿ ಪೂರ ಪನ್ಪೇರ. ಸೊ ಅಲ್ಪ ಒಂಚೂರು ಎಂಕುಲ್ ಇಂಚಕುಲು ದಿತ್ನಕುಲ್ ಥ್ಯಾಂಕ್ ಯು ಬಂದು ಹೆಮ್ ಫುಲ್ ಪ್ರೌಡ್ ಫೀಲಿಂಗ್ ಆಪನ್. ಸೊ ಖುಷಿ ಆಪುಂಡು ಅಲ್ಪಲ್ಲ ರೆಕಗ್ನೈಸ್ ಮಲ್ತನಾಗ ಅಲ್ಲ ಕರ್ನಾಟಕದಾಲ ರೆಕಗ್ನೈಸ್ ಮಾಡ್ಮ ಖುಷಿ ಆಪುಂಡು. ಓಕೆ ನೆಕ್ಸ್ಟ್ ಇತ್ತೆ ಮೂವಿ ಮಲ್ತೊಂದಿಲ್ಲಾರ ಲುಂಗಿ ಪನ್ಪುನ ಮೂವಿ ಮಲ್ತೊಂದಿಲ್ಲಾರ ಆ ಮೂವಿ ಎಂಚ ಶೂಟಿಂಗ್ ಯಾವಂದುಂಡು? ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಎಡಿಟಿಂಗ್ ಕಂಪ್ಲೀಟ್ ಆಂಡ್ ಡಬ್ಬಿಂಗ್ ಕಂಪ್ಲೀಟ್ ಆಂಡ್ ಸೊ ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ನಡತ್ತೊಂದುಂಡು. ಮೇ ಬಿ ಆಫ್ಟರ್ 2 months ನಿಕುಲ್ ಪೂರ ಒಟ್ಟಿಗೆ ಬರ್ತದ ಮೂವಿ ಪೋಯ್ ಎಂಕುಲೆ ಪೋಯ್ ಯಾನೆಲ್ಲ ತುಂಬ ಪೇರೇನ ಲುಂಗಿ ಪನ್ನಾಗ ಒಂತೆ ನಮ್ಮ ಟ್ರೆಡಿಷನಲ್ ಗೆ ಟಚ್ ಆಪುಂಡು. ಅಂದ್ ಎಂಕಲ್ನ ಕುಡ್ಲದ ಸಂಸ್ಕೃತಿ ಪೂರ ಇಟ್ ನಿಕ್ಲೆ ಗೊತ್ತಾಪುಂಡು ಅಂಡ್ ಸ್ಟೋರಿ ರಿವೀಲ್ ಮಾಡ್ಪುಜಿ. ಓಕೆ ಸೀಕ್ರೆಟ್ ಇದು ಕುಡ್ಲದ ಪೊನ್ನು ಅಂತೂ ಇಂತೂ ಕುಡ್ಲಗೆ ಆಲ್ಮೋಸ್ಟ್ ಮಸ್ತ್ ಮೂವಿ ಹಿಡಿತು ಕುಡ್ಲದ ಐತೆ ಆ ಒಂದು ಸೀರಿಯಲ್ ಆಡ್ ಕುಡ್ಲದನೈತೆ ಈ ಮೂವಿ ಇಡ್ಲ ಅಂಚನೆನಾ? ಈ ಮೂವಿಡ್ಲ ಅಂಚನೆ ಕುಡ್ಲದ ಟೀಮೇ ಸೇರ್ದು ಕುಡ್ಲದ ಕಲ್ಚರ್ನೇ ದೆತ್ತೊಂದು. ಸೊ ಕುಡ್ಲದಕ್ಲೇನೆ ಪಾಡೊಂದು ಒಂಜಿ ಮೂವಿ ಮಲ್ದ. ಸೊ ಕುಡ್ಲದ ಕುಲು ಪೂರ ತೂವೋಡು ಅಂಡ್ ಬ್ಯಾಂಗ್ಳೂರ್ದ ಕುಲ ತೂವೋಡು ಪೂರ ಆಲ್ ಓವರ್ ಕರ್ನಾಟಕ ಪೂರ ತೂವೋಡು ಕಂಪಲ್ಸರಿ ಅವು ಇರಗೋಸ್ಕರ ತೂಪೇರ್ಬಿಡು ವೇಟಿಂಗ್. ಓಕೆ ಇತ್ತೆ ನಿಮ್ಮ ಇತ್ತೆ ಕೆರಿಯರ್ ದುಂಬುಗು ಬೊಕ್ಕ ಇತ್ತೆಗು ಡಿಫ್ರೆನ್ಸ್ ಎಂಚುಂಡು? ದುಂಬುಗು ಕಾಲೇಜ್ ಲೈಫ್ ಡಿಪ್ನಾಗ ಇತ್ತೆ ಎಂಚುಂಡು? ಕಾಲೇಜ್ ಲೈಫ್ ಅನ್ನು ಮಿಸ್ ಮಲ್ಪೆ ಬೊಕ್ಕ ಪೂರ ಅಂಚನೆ ಉಂಡು. ಐಮ್ ಲೈಕ್ ದಾಟ್ ಓನ್ಲಿ ಲೈಕ್ ಏನ್ ಎಲ್ಲಿಯ ದಿಂಚ ಎಂಚ ಐತೆ ಇತ್ತೆಲ್ಲ ಅಂಚನೆ ಒಲ್ಲೆ ಏನ ಏಜ್ ಜಾಸ್ತಿ ಆವೊಂದುಂಡು ಅಂಡ್ ಯಾನ್ಲ ಗ್ರೋ ಆವೊಂದುಲ್ಲೆ ಬಿಟ್ಟುಂಡ ಜನಕ್ಕೂ ರೆಕಗ್ನೈಸ್ ಮಾಡ್ಕೊಂಡು ಒಂಜಿಪ್ಪುಣತೆ ಅವು ಮಸ್ತ್ ಖುಷಿ ಆಪುಂಡು. ಇತ್ತಲ್ಲ ಏನ ಆಕ್ಚುಲಿ ಕನ್ನಡ ಸೀರಿಯಲ್ ಮುಗಿದ್ ಆಲ್ಮೋಸ್ಟ್ 3 months ಅವನ್ ಬರ್ತೇನೆ. 3 months ಆಂಡಲ್ಲ ಮಂಗ್ಳೂರ್ ಹುಡುಗಿ ಅಲ್ವಾ ನಾನು ನೋಡ್ತಾ ಇರ್ತೀನಿ ಸೀರಿಯಲ್ನ ಪನ್ಪೇರ್
ಮುಗಿದ 3 months ಅಂಡ ತಮಕಲ ಎಂಚ ತೂಂದಿಪ್ಪೆನ್ ಸ್ಟಿಲ್ ಪಣ ಅಕಲ್ಲ ಮೈಂಡ್ ಇಡಿ ಎಂಕಲ್ ಕುಲ್ಲದ ನೀಟಾದ ಕುಲ್ಲದ ಸೊ ರೆಕಗ್ನೈಸ್ ಮಾಡ್ನಾಗ ಖುಷಿ ಆಪುಂಡು ಯಾನ್ ಅಂಚ ಪನ್ನಾಗ ಏನ್ ಪನ್ ಪೂಜಿ ಸೀರಿಯಲ್ ಮುಗ್ದೆ 3 ತಿಂಗಳಾಗಿದೆ ಹೇಗ್ ನೋಡ್ತೀರಾ ಪನ್ ಪೂಜಿ ಬಿಕಾಸ್ ಆಕುಲ್ ಆದ್ ಲವ್ ಮಾಡ್ನಾಗ ಎಂಕುಲ್ ಅಂಚ ಪನ್ ಪುನ್ ಸರಿ ಆತದ ಸೊ ಖುಷಿ ಆಪುಂಡು ಆಕುಲ್ ಇತ್ತೆಲ್ಲ ರೆಕಗ್ನೈಸ್ ಮಲ್ತೊಂದುಲ್ಲೇರದ್ ಇತ್ತೆಲ್ಲ ಬ್ಯಾಂಗ್ಳೂರ್ಡು ಅವಡ್ ಕುಡ್ಲಾದ ಪೊನ್ನು ಮಂಗ್ಳೂರ್ ಹುಡುಗಿ ಎಲ್ಲ ಆಕ್ಟ್ ಮಾಡಿದ್ರಲ್ಲ ಹೌದು ಪನ್ ಸೆಲ್ಫಿ ದೆತ್ತೊಂದು ಪೂರ ಪೋಪೇರು ಜೋಕುಲ್ ಪೂರ ಬತ್ತದ ಆಟೋಗ್ರಾಫ್ ದೆತ್ತೊಂದು ಬೇರೆ ಸೊ ಇಟ್ಸ್ ಲೈಕ್ ಗುಡ್ ಅವೆ ಆ ಒಂಜಿ ಸೀರಿಯಲ್ ದಾತ್ರ ರಾಧಿಕಾ ರಾವ್ ಅನ್ಪ ನಡೆದ ಅಮೂಲ್ಯ ಪಂದೆ ಫೇಮಸ್ ಆಪರೀರ್ ಎಸ್ ಅಮೂಲ್ಯ ಆತ ಗ್ರೇಟ್ನೆಸ್ ಕೋರ್ಂಡ ಖಂಡಿತ ಕೊರಂಡು ಇತ್ತೆ ಇರ್ನ ಲೈಫ್ ಒರಿಯಾಗ ಥ್ಯಾಂಕ್ಸ್ ಪರೋಡಂಡ ಇರಕು ಮೈ ಮಾಮ್ ಅದ್ ಹೆಲ್ಪ್ ಮಲ್ದಿರ್ ಮಾಮ್ ಪ್ರತಿ ಶೂಟಿಂಗ್ ಸೆಟ್ ಗಳ ಬರಂತರತೆ ಸ್ಟಾರ್ಟಿಂಗ್ ಇತ್ತೆಲ್ಲ ಅಂಚನೆ ದುಮ್ಲ ಅಂಚನೆ ಒವ್ವೇ ಶೂಟಿಂಗ್ ಸ್ಪಾಟ್ ಪೋಡ ಬರ್ಪೇರೆ ನೊಟ್ಟಿಗೆ ಬರ್ಪೇರೆ ಅಟ್ಲೀಸ್ಟ್ 1 week ನೊಟ್ಟಿಗೆ ಇಪ್ಪೇರು ಇತ್ತದು ಶೂಟಿಂಗ್ ಎಂಚ ಒಂದುಂಡು ಸೆಟ್ ಓಕೆನಾ ಅಂದ ಅಕ್ಲೆಗ್ ಸೆಟ್ ಇಷ್ಟ ಆಯ್ಜಿಂದ ಕಂಟಿನ್ಯೂ ಮಲ್ಪೇರು ಇಪ್ಪೇರೆ ಇಚ್ಚಿಂದ 1 month ಆಲ್ಮೋಸ್ಟ್ 1 week 1 month ನೊಟ್ಟಿಗೆ ಇಪ್ಪೇರು ಶೂಟಿಂಗ್ ಓಕೆ ಒಂಜಿ ಬೆಸ್ಟ್ ಮೂಮೆಂಟ್ ಪಲ್ಲೆ ಇರ್ನ ಶೂಟಿಂಗ್ ದ ಟೈಮ್ shooting the time pura actually best in good moments maybe and enk Sudeep sir meet aaye and new year ga so he praised me like good acting and are battad recognize maldera you are the one in that colorful saree no nice attitude nice acting you'll grow up and so ontara enu ola ittinal odega boy and the feeling so maybe an achieve malde panda the love maybe okay Sudeep sir panda artist na the favorite hero na yara yeah favorite hero na yara yeah ಸಿಂಪ್ಲಿಸಿಟಿ ಅವಡು ಆಕ್ಟಿಂಗ್ ಅವಡು ಡ್ರೆಸ್ಸಿಂಗ್ ಸೆನ್ಸ್ ಅವಡು ವಾಯ್ಸ್ ಅವಡು ಪೂರ ಮಸ್ತ್ ಇಷ್ಟ ಆರೊಟ್ಟಿಗೆ ಆಕ್ಟಿಂಗ್ ಮಲ್ಪರೆ ಮಿನಿ ಆಸೆ ಉಂಡ ಓ ಮೈ ಗಾಡ್ ತಿಕ್ಕಂಡ ಬುಡ್ಪೆನ ಹುಡ್ಪುಜಿ ಪೋಪೆ ಅವೇ ಆರ್ ಹೈಟ್ ಹೀಲ್ಸ್ ಉಂಡು ಹೀಲ್ಸ್ ಗರ್ಲ್ಸ್ ಹೀಲ್ಸ್ ಆಪ್ಷನ್ ಉಂಡು ಹೈಟ್ ನೋ ಪ್ರಾಬ್ಲಮ್ ಅಂತ ಇಂತ ಸುದೀಪ್ ಸರ್ ನೊಟ್ಟಿಗೆ ಆಕ್ಟಿಂಗ್ ಮಲ್ಪೊಡಿರಿ ಮಲ್ಪೊಡೆ ಇನ್ಶಾಲ್ಲ ಮಲ್ಪೊಡಿಯಾ ಇರ ರೋಲ್ ಮಾಡೆಲ್ ಇರು ರೋಲ್ ಮಾಡೆಲ್ ಪಂದ್ ಇಜ್ಜರ ಯಾನ್ ಪೂರೆರೆನ್ಲ ಇಷ್ಟಪಡುವ ಪೂರೆರೆನ್ಲ ಒಂಜಿ ಲೈಕ್ ಪುನೀತ್ ರಾಜ್ಕುಮಾರ್ ಅವಡು ಸುದೀಪ್ ಸರ್ ಅವಡು ಅಕ್ಲ್ಡ ಒಂಜೊಂಜಿ ಯೂನಿಕ್ ಕ್ಯಾರೆಕ್ಟರ್ಸ್ ಇಪ್ಪುನ್ ಪುನೀತ್ ರಾಜ್ಕುಮಾರ್ನ ಡ್ಯಾನ್ಸ್ ಅಂಡ್ ಸುದೀಪ್ ಸರ್ನ ಆಕ್ಟಿಂಗ್ ವಾಯ್ಸ್ ಸೊ ಪೂರೆರ್ನಲ ಒಂಜೊಂಜಿ ಥಿಂಗ್ಸ್ ಯಾನ್ ದೆತ್ತೊಂದು ಯಾನ್ ಎನ್ನನೇ ರೋಲ್ ಮಾಡೆಲ್ ಆವಡು ಅಂತ ಎಂಕ್ ಆಸೆ ಲೈಕ್ ಯಾನ್ ಏನೆಲ್ಲ ಕಾಪಿ ಮಲ್ಪೊಡು ಅಂತ ಎಂಕ್ ಆಪೋಜಿ ಸೊ ಐ ಶುಡ್ ಬಿ ಮೀ ವಾ ಹೀರೋಯಿನ್ ತು ದುಂಬೆರ್ಲೆ ಕೊಂಚ ಆಕ್ಟ್ ಮಲ್ಪೊಡುಂದಲ್ಲ ಆತಿಜ ಅಂಚ ಆತಜಿ ಬಟ್ ಈ ಕ್ಯಾರೆಕ್ಟರ್ ಯಾನ್ ಮಲ್ಪೊಡು ಒಂದು ಮಸ್ತ್ ಸಲ ಆತಂಡ ಮೊಗ್ಗಿನ ಮನಸ್ಸುಡು ಅಮೂಲ್ಯನ ಕ್ಯಾರೆಕ್ಟರ್ ಅಂಡ್ ರಾಧಿಕಾ ಪಂಡಿತ್ನ ಮಸ್ತ್ ಮೂವೀಸ್ ಕ್ಯಾರೆಕ್ಟರ್ಸ್ ಪೂರ ಮಲ್ಪೊಡು ಮಸ್ತ್ ಆಸೆ ಇತ್ತಂಡ ಅಂಡ್ ಇತ್ತೆಲ್ಲ ಅಂಚನೆ ಎಂಕ್ ನೆಗೆಟಿವ್ ರೋಲ್ ಮಲ್ಪೊಡು ಮಸ್ತ್ ಆಸೆ ಬಟ್ ನಂಚ ಪಂಡಿ ಕೂಡಲೇ ಪೂರ ಎಲ್ಲ ತೆಲ್ಪೇರು ನಿನ್ನ ಮೊನ್ನೆ ನೆಗೆಟಿವ್ ಸೂಟ್ ಆಪುಜಿಗಿಂದು ಸೊ ವಿಜಯ ಮಲ್ಪೆ ಓಕೆ ಏರ್ಲ ಹೀರೋಯಿನ್ ಆವಡೊಂದು ಇಷ್ಟ ಮಲ್ಪೇರು ಇರಗ ನೆಗೆಟಿವ್ ರೋಲ್ ಬೇಡ ಯಾ ಪಂಡ ಹೀರೋ ಒಂದು ಲೈಕ್ ಸೀರಿಯಲ್ಸ್ ಎಸ್ಪೆಷಲಿ ಒಂಜಿ ಕ್ಯಾರೆಕ್ಟರ್ ಫಿಕ್ಸ್ ಆದಿಪ್ಪುಂಡು ಇನ್ನೋಸೆಂಟ್ ಆದಿಪ್ಪೋಡು ಪಂಡ ಥ್ರೂ ಔಟ್ ಸೀರಿಯಲ್ ಇನ್ನೋಸೆಂಟ್ ಆದಿಪ್ಪೋಡು ಸೊ ಆ ಇನ್ನೋಸೆನ್ಸ್ ನೀಟದ್ ಕ್ಯಾರಿ ಮಲ್ಪುಲಿ ಬಟ್ ನೆಗೆಟಿವ್ ರೋಲ್ ಪನ್ನಾಗ ವಿ ಕ್ಯಾನ್ ಎಕ್ಸ್ಪ್ಲೋರ್ ಎಕ್ಸ್ಪ್ರೆಷನ್ ವೈಸ್ ಆವಡು ಆಕ್ಟಿಂಗ್ ವೈಸ್ ಆವಡು ಎಕ್ಸ್ಪ್ಲೋರ್ ಮಲ್ಪುಲಿ ಸೊ ಹೊರ ಅಂಡಲ ನೆಗೆಟಿವ್ ರೋಲ್ ಮಲ್ಪೊಡು ಓಕೆ ಈ ನೆಗೆಟಿವ್ ಕ್ಯಾರೆಕ್ಟರ್ ಏರ್ ಇಷ್ಟ ಒಂಜಿ ನೆಗೆಟಿವ್ ರೋಲ್ ಮಲ್ಪುನಂಚಿ ಆಕ್ಟರಾ ಫೀಮೇಲ್ದ ಐ ಕ್ಯಾನ್ ಗೋ ವಿತ್ ತಾರಾ ಅಂದೋರ್ತಿತ್ತೇರ ಸೀರಿಯಲ್ ಆಕ್ಟರ್ ತಾರಾ ಅಂಡ್ ಅಗ್ನಿ ಸಾಕ್ಷಿಡ್ ಪ್ರಿಯಾಂಕಾ ಓಕೆ ಸೊ ಅಕುಲ್ಪುರ ಇಷ್ಟ ಮಸ್ತ್ ಇಷ್ಟ ಸೊ ಯಾ ಓಕೆ ತೇಂಜೀರ್ನ ಅಭಿಮಾನಿ ಮಸ್ತ್ ಟೈಮ್ ಇರ್ದಿಂಚೆ ಕಂಚ ಕಾಲ್ ಮಲ್ತಂದುಲ್ಲರ್ಗೆ ಇಡೋರ ಪಾತಿರುಡು ಪಂದ್ ಅವರ ಪಾತಿರ್ವಿರು ಏರುಂದು ಇರೇ ನಾಡ್ಲಿ ಓಕೆ ಹಲೋ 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 ಯಾರಿದು ಇದು ಪ್ರಕಾಶ್ ಅಂತ ಹೇಳಿ ಓಕೆ ಪ್ರಕಾಶ್ ಅವರೇ ನಿಮ್ಮ ಮೇಡಮ್ ಮಾತಾಡ್ತಾರೆ ಅವ್ರ ಹತ್ರ ನೀವೇ ಮಾತಾಡಿ ಆಕ್ಚುಲಿ ನಾವು ತಮಿಳ್ನಾಡುವಿಂದ ಇಲ್ಲಿ ಮಂಗಳೂರಲ್ಲಿ ಬಂದಿರೋದು ಓಕೆ ಸೊ ನಾವು ತಮಿಳ್ ಸೀರಿಯಲ್ ನೋಡ್ತಿದೀವಿ ಈಗ ಫ್ಯಾಮಿಲಿ ಅಂಡ್ ಆಲ್ ಓಕೆ ಅವರ ಆ ಒಂದು ಸೀರಿಯಲ್ ನೀವು ಕೂಡ ನೋಡ್ತೀರಾ ಹಾಗಾದ್ರೆ ಎಸ್ ಎಸ್ பொண்ணுக்கு தங்க மனசு ரொம்ப நல்லா வருது ஓ தேங்க் யூ so much
ಹಾ எனக்கு தமிழ் கொஞ்சம் கொஞ்சம் வரும். ஓகே ஓகே ராதிகா ஜி ஹா நான் நல்லா பண்றீங்க ஆக்டிங். Thank you so much. Thank you. ஓகே நாங்க வீட்ல எல்லாம் பாக்குறோம் நல்ல கேரக்டர். Thank you so much. ಎಪ್ಪಡು ಅಳದಿಟ್ಟೇ ಇರುವೆ ಇಲ್ಯಾ? ಏನನ್ನ ಮೇಡಮ್? ಓಕೆ ಯಾವಾಗ್ಲೂ ಅಳ್ತಾನೆ ಇರ್ತೀನಲ್ವಾ? ಅದು ಅಳ್ತಾ ಇರ್ತೀರಾ ಬಟ್ ಇಟ್ಸ್ ವೆರಿ ನೈಸ್. ವಿ ಲೈಕ್ ಯುವರ್ ಆಕ್ಟಿಂಗ್ ಅಂಡ್ ಯು ಹ್ಯಾವ್ ಟು ಆಕ್ಟ್ ಇನ್ ಮೂವೀಸ್ ಆಲ್ಸೋ ಇನ್ ತಮಿಳ್. ಶೋರ್ ನನಗೆ ಪ್ರೇ ಮಾಡಿ ಸಪೋರ್ಟ್ ಮಾಡಿ ಖಂಡಿತ ಆಕ್ಟ್ ಮಾಡ್ತೀನಿ. ಓಕೆ ಮ್ಯಾಮ್ ಐ ಆಮ್ ಯುವರ್ ಬಿಗ್ ಫ್ಯಾನ್ ಮೇಡಮ್. ಎಲ್ಲ ಪಾಕ್ರೋ ಅಮ್ಮ ಉಂಗ ಫ್ಯಾನ್. Thank you so much sir. Thank you. And your Smash Facebook, I am your friend in that. Facebook friend okay I will search. ಈಗ ತಕ್ಷಣ ನನಗೆ ಮೊಬೈಲ್ ತೆಗೆದು ನೀವು ಯಾರು ಅಂತ ಸರ್ಚ್ ಮಾಡ್ತೀನಿ. ಓಕೆ ಓಕೆ ಮೇಡಮ್. ಇದೇ ರೀತಿ ಮಾಡ್ತಾ ಇರಿ ಮೇಡಮ್. ಅದೇ ರೀತಿಯಾಗಿ ನಾವು ನ್ಯೂಸ್ ಓದ್ತಾ ಇರ್ತೀವಿ ಅದನ್ನ ಸ್ವಲ್ಪ ನಮ್ಮ ಚಾನೆಲ್ ನೋಡ್ತಾ ಇರಿ. ಓಕೆ ಪ್ರಕಾಶ್ ಅವ್ರನ್ನ ನೀವು ಯಾವತ್ತೂ ಮೀಟ್ ಆಗಿಲ್ವಾ? I'm like thinking ಯಾರಿದು ಅಂತ. ಪವಿತ್ರ ಅವರೇ ಶಿ ಇಸ್ ಬಿಕಮ್ ಅ ಸೆಲೆಬ್ರಿಟಿ ನಾವು ತಮಿಳ್ನಲ್ಲಿ ಇದಾರೆ ಈಗ. ಅವ್ರು ಎಲ್ಲಿ ಪರಿಚಯ ಇರುತ್ತೆ ಅವ್ರಿಗೆ? ಅಯ್ಯೋ ಹೌದಾ ಅವ್ರು ಆತರನಾಗದ್ರೆ ಈಗ ಹಂಗೆಲ್ಲ ಹೇಳ್ಬಾರ್ದು. ಆಗಿರ್ತಾರೆ ಅವರು ನೆನ್ಪಿಡ್ತಾರೆ ಒಳ್ಳೆ ಹುಡುಗಿ ಅವರು. ಮುಂಚೆ ಏಸಾ ಸಿನಿಮಾ ಪೂರ ಮಲ್ಪನಾಗ ಬರೋ ನೆನಪಿತ್ತು ನನಗೆ. ಓಹೋ ಇತ್ತೆ ನೆನಪಿ ಜನ ಲೆವೆಲ್ ಚೇಂಜ್ ಆಗುತ್ತೆ. ನೋ ಯು ನಾಟ್ ಸಪೋಸ್ ಟು ಸೇ ದಿಸ್. ಲೆವೆಲ್ ಚೇಂಜ್ ಆತ. ಓಕೆ ಒಂದು ಕ್ಲೂ ಕೊಡು. ಓಕೆ ಒಂದು ಕ್ಲೂ ಕೊರ್ಲೆ ಪ್ರಕಾಶ್. ಇರ್ನಾರ ಏಸಾ ಫಿಲಂ ತೂನಾಗ ಇರ್ ನಮಗೆ ಕ್ರಶ್ ಆದಿತ್ತು ನನಗೆ ನಾನು ಬಂದಿಟ್ಟವ್ರ ಅಂಚ ಮಸ್ತ್ ಜನಕ್ಕೆ ಕ್ರಶ್ ಆದಿಪ್ಪತೆ. ಅಂಚಾದ ಅವಳ ಕಷ್ಟನೇ ಆ ಒಂದು ಕ್ಲೂ. ಓಕೆ ಎನ್ನ ಡೌಟ್ ಇರ್ನ ಪುದರ್ ನಿಜ ಪ್ರಕಾಶನ ಮಲ್ಪಲೆ ವಾಯ್ಸ್ ಕೇಳಿದ ಒಂಚಿ ಕಣ್ಪತ್ವರಪ್ಪ ಪವಿತ್ರ ಗೊತ್ತಾದಪ್ಪು. ಓಕೆ ಗೊತ್ತಾಣ ಯಾರು अरे बंजुडुंडु बाइड बरोदिच्ची प्रकाश एक्चुअली वीर प्रकाश पनोचे एक्चुअल पुदर पल्ले. ओके ओके फाइन. ಎಲ್ಲ ಅವಿನಾಶ್ ಶಿವನ್ ಬಂದು ನ್ಯೂಸ್ 18 ಕನ್ನಡದ ಆಂಕರ್. ಗೊತ್ತಾಂಡು ಇದು ಕ್ರಶ್ ಪನ್ನಗನೆ ಗೊತ್ತಾಂಡು ಬಟ್ ಪುದರ್ ಬಂಜಿಡಿತ ಬಾಯ್ಡ್ ಬರೋದಿಚ್ಚಂಡು. ಓಕೆ ಮಸ್ತ್ ಖುಷಿ ಆಗುಂಡು ಮುಲ್ಕ ನಮ್ಮನ ಟ್ಯಾಲೆಂಟ್ ತಮಿಳ್ ಇಂಡಸ್ಟ್ರಿ ಮಲ್ತೊಂದು ಪುನಃ. ಥ್ಯಾಂಕ್ ಯು ಸೋ ಮಚ್. ಬೈ ದ ವೇ ಇರಗೆಂಚ ತಮಿಳ್ ಗೊತ್ತು? ಯಾನೊಂಚೂರು ಪ್ರಿಪೇರ್ ಆಗಿರ್ನ ಸೀರಿಯಲ್ ಸೂಪರ್. ಆಹಾ ನೈಸ್ ವೆರಿ ನೈಸ್. And we are all happy about you. ಇಂಚನೆ ಇರುವಾಲೆ ಮರಪು ಜನಕ್ಲೇನೆ ಇಜಿ ಆನ್ ಖಂಡಿತ ನಲ್ಲ ಫಿಲಂ ಮಲ್ಪ್ಲೆ. ಶೋರ್ ಖಂಡಿತ ಬಲೆ ಒಟ್ಟಿಗೆ ಮಲ್ಪುಗ. ಶೋರ್ ಥ್ಯಾಂಕ್ ಯು ನಮ್ಮ ಕುಡ್ಲ. ಥ್ಯಾಂಕ್ ಯು ಅವಿನಾಶ್ ಅವರೇ ನಮ್ಮ ಜೊತೆ ಮಾತನಾಡಿದಕ್ಕೆ. ಶೋರ್ ಥ್ಯಾಂಕ್ ಯು. ಎಂಚಪಿಲಂಡ ಅವಿನಾಶ್ ದಿಸ್ ವಾಸ್ ಬಾಂಬ್. ನಾನು ಪ್ರಕಾಶ್ ಬಂದು ಏನು ಫಸ್ಟ್ ಅಡಿ ಯೋಚನೆ ಮಾಡ್ತಂದಿಲ್ಲ. ಪ್ರಕಾಶ್ ಬಂದು ಏರುಳ್ಳೆ ರೇಸ್ ಅಡಿ ಏರಿತ್ತೇರು ಏನ್ ಪ್ರಕಾಶ್ ತುಮ್ಮನ ಆಡಾರಂದೆನ್ನೆ ಅಷ್ಟಾಗಿಚ್ಚೆ ಯಾನ ವಾಯ್ಸ್ ಇಂಚ ಇಜ್ಜತ್ತ ಅಂದು ಫುಲ್ ಕನ್ಫ್ಯೂಷನ್ ಅಂಡು ಇರಗೊಂಡು ಮಸ್ತ್ ಖುಷಿ ಅಂಡ್ ಯಾರ ಹೆಂಗ್ ಬಂದಿತ್ತಾರ ಒಂಜಿ ಇಂಟರ್ವ್ಯೂ ಬಂದಿತ್ತಾರ ಲೈಕ್ ಏಸಾ ಮೂವಿ ತೂದು ನಮ್ದು ಕ್ರಶ್ ಆದಿತ್ತಂಡ ಸೊ ಐತಲ್ಲ ಅಂತ ನನ್ನ ಜಾಸ್ತಿ ಖುಷಿ ಅಂಡ್ ಕ್ರಶ್ದ ಪಾತೆರಿಯರಾತ ಅಂದ ನಮ್ಮ ಕುಟ್ಲದ ಅಪ್ಪನೊಟ್ಟಿಗೆ ನಲ್ಲಾತು ಪೊರ್ಲದ ಪಾತೆರನ್ ಪಾತೆರ್ಗ ಒಂಜೆಲ್ಲ ಬ್ರೇಕ್ ಇರ್ಬೇಕು.